hello friends, welcome back to my channel Yakshitha happy family enchillar materla and friends inni namma maaterla family dinner pondulla night so maaterla mast adi erudina favorite hotel samay inde so namma illanda ಒಂದು ನಮ್ಮ ಇಲ್ಲದ ಕೈತಲೆ ಅಲ್ಲ ಲಾಸ್ಟ್ ಟೈಮ್ ಬರ್ಡೇ పోదిತ್ತಲ್ಲ ಸೊ ಯಾನ್ ಮಿಸ್ ಆದಿತ್ತೆ ಅಂತ ಇನಿ ಪೋಂದುಲ್ಲ ಆ್ಯಂಡ್ ನಮ್ಮ ಇಲ್ಲಾಗೊಂತೆ ನಿಯರೇ ಆಪುಂಡವು ದಲ ಮಸ್ತ್ ದೂರ ಇಜ್ಜಿ ಹೋಟೆಲ್ ಸೊ ಫ್ಯಾಮಿಲಿ ಮೆಂಬರ್ಸ್ ಮಾತ್ರ ಎಲ್ಲಿ ಪೋಂದುಲ್ಲ ಆ್ಯಂಡ್ ಸುಮಾರು ದೂರ ಉಂಟಾ ಓ ಅಂದ ಅಂತ ತಿಕ್ಕೊಂಡಿಗೆ ಸೊ ಮಾತ್ರ ಫ್ಯಾಮಿಲಿ ಮೆಂಬರ್ಸ್ ಪೋಂದುಲ್ಲ ಸೊ ಆ ವಿಡಿಯೋ ನಿಕ್ಲೊಟ್ಟಿಗೆಲ್ಲ ಶೇರ್ ಮಾಡ್ತದಲ್ಲೇ ಹೋಪ್ ಇಂಥ ವಿಡಿಯೋ ನಿಕ್ಲಿ ಇಷ್ಟ ಆಗೋದಿದೆ ಅಂತಿನ ಬಲೆ ಸ್ಟಾರ್ಟ್ ಮಾಡ್ತೀವಿ ಇಂಥ ವಿಡಿಯೋ ಬರೋದಿಲ್ಲ ಎಂಕ್ಲೊಟ್ಟಿಗೆ ಚಿನ್ನ ಬೇರತ್ತಲ್ಲಿ ಮೆಲ್ಲ ಮೆಲ್ಲ ಕೈ ಮತ್ತೆ ಮಾತಾ ರೆಡಿ ಅವರಿಗೆ ಎಲ್ಲ ಬೇಗ ರೆಡಿ ಆಗೋಡು ಬಲೆ ನಮ್ಮ ವ್ಲಾಗರ್ ಒಳ್ಳೆ ಇರ್ತಕ್ಕ ಬ್ಲ್ಯಾಕ್ ಪ್ಯಾಲೆ ರುದ್ದಿಯೊಲ್ಲಲು ಹಾಯ್ ಪಲ್ಲ ಮೂಲು ಅಮ್ಮುಲ್ಲೆ ಹಾಯ್ ದೂರ ಹೋಗಿಲ್ಲ we are going to ರುದ್ವರ್ತಿ ಎಕ್ಸೈಟ್ಮೆಂಟ್ ಇದೆ ಸಮಯ ಹೋಟೆಲ್ ಸೋಲ್ ಬಂದೆ ಎಂತ ಇದು ಕೋಪರ ತಾಯಿನಿ ಎದುರೇ ಇಂಚ ಯೋ ತಿಯರ ಅವ್ವ ಆ ಕೋಟ್ ಅದೇ ಅಮ್ಮ ಫ್ರೆಂಡ್ಸ್ ತೆಂಕಿತ್ತೆ ಫೈನಲಿ ಸಮಯಕ್ಕೆ ರೀಚ್ ಆತ ನನಗೆ ಸರಿ ಬ್ಯಾಟಿಂಗ್ ಉಂಟು ಬ್ಯಾಟಿಂಗ್ ಮತ್ತು ಬಾಲಿಂಗ್ ಎಲ್ಲ ಅಮ್ಮ ಆ್ಯಂಡ್ ಅಂತೂ ಇಂತೂ ಫ್ರೆಂಡ್ಸ್ ನಮ್ಮ ಹೋಟೆಲ್ ರೀಚ್ ಆಯ ಸೊ ಎಲ್ಲ ಆತ ಡ್ರೆಸ್ ಒಂದು 2-3 ಟ್ರೈ ಮಲ್ತದ್ದು ಸೊ ಲಾಸ್ಟ್ಗೆ ಬಾಲೆಗೂ ಕಂಫರ್ಟೇಬಲ್ ಆಪುಂಡು ಬಾಲೆಲ್ಲ ಇಪ್ಪು ನೆಡ್ದದ್ದು ಬ್ರೆಸ್ಟ್ ಫೀಡಿಂಗ್ ಮನ್ಪು ನೆಡ್ದದ್ದು ಆಯ ಕಂಫರ್ಟೇಬಲ್ ಆಯ್ನ ಅಂಜಿನ ಡ್ರೆಸ್ ಪಾಡೋಡು ಆಪುಂಡು ಸೊ ಅಂಚ ಅದು ಐನು ಮಾತ ಮಲ್ತೊಂದು ಇತ್ತೆ ರೀಚ್ ಆದ ಮುಲ್ಪ ಮತ್ತೆ ಆರ್ಡ್ರ್ ಕೊರೊಂದುಲ್ಲ ಆ್ಯಂಡ್ ಓ ಮತ್ತು ಐಟಮ್ಸ್ ಸಿಂಗಲ್ಗೆ ತೊಂಡ ಆ್ಯಂಡ್ ಬಿಲ್ ಎತ್ತಾಂಡು ಟೇಸ್ಟ್ ಎಂಚ ಎತ್ತಂಡು ಆ್ಯಂಡ್ ಈ ಹೋಟೆಲ್ ಬತ್ತದು ಐ ಥಿಂಕ್ ಬುಡೋಳಿ ತೋಜುಂಡು ನಮ್ಮ ಇಂಚಿ ಬರ್ಪುಂಡು ಉಪ್ಪಿನಂಗಡಿ ರೋಡ್ ಆ ಸೈಡ್ ಬರ್ಪುಂಡು ಬುಡೋಳಿ ಬಂದು ಸೊ ಅಲ್ಪನೇ ರೋಡ್ ಸೈಡೇ ಇಪ್ಪು ನಂಚಿನ ಹೋಟೆಲ್ ಸೊ ಫೀಡ್ಬ್ಯಾಕ್ ಆ್ಯಂಡ್ ಲಾಸ್ಟ್ ಕೊರ್ ಪೆಂಚ್ ಉಂಡು ಬಂದು ಆ್ಯಂಡ್ ವಿಡಿಯೋ ಲಾಸ್ಟ್ ಮುಟ್ಟ ಸ್ಕಿಪ್ ಮಲ್ಪಂದೆ ತುಲೆ ಫ್ರೆಂಡ್ಸ್ ನಮ್ಮ ಆರ್ಡ್ರ್ ಮಲ್ಪನಾಗ ಫಸ್ಟಿಗೆ ಸೂಪ್ ನೆಕ್ಸ್ಟ್ ಸ್ಟಾರ್ಟರ್ಸ್ ಬುಕ್ಕ ಮೇನ್ ಕೋರ್ಸ್ ಲಾಸ್ಟ್ಗೆ ಡೆಸರ್ಟ್ ಬರ್ಪುಂಡು ಸೊ ಫಸ್ಟ್ ಇದೆ ನಮ್ಮ ಮುಲ್ಪ ಸೂಪ್ ಟ್ರೈ ಮಲ್ತೊಂದುಲ್ಲ ಸೂಪ್ಗೆ ನಮ್ಮ ಮುಲ್ಪ ಚಿಕನ್ ಸೂಪ್ಗೆ ತೊಂದಿತ್ತ ಚಿಕನ್ ಸೂಪ್ ಮಸ್ತ್ ಎಡ್ಡೆ ಇತ್ತಂದ್ರೆ ಟೇಸ್ಟ್ ಹಿಂಗೊಂದು ಮಸ್ತ್ ಇಷ್ಟ ಅಂಡ್ ನಾನು ಒಂಚೂರು ಸೂಪ್ ಮಾತ್ರ ಅಂತ ಕಮ್ಮಿ ಅನ್ನು ಟೇಸ್ಟ್ ಮಲ್ಪ ನಾವು ಬಟ್ ಮುಲ್ಪ ಗೆತ್ತೊನ್ನ ಚಿಕನ್ ಸೂಪ್ ಮಾತ್ರ ಟೇಸ್ಟ್ ವೈಸ್ ಮಸ್ತ್ ಎಡ್ಡೆ ಇತ್ತಂದು ಮಸ್ತ್ ಅಲ್ಲ ವೇಟಿಂಗ್ ಇಜ್ಜಾಂಡ್ ಬೇಗ ಬೇಗ ಐಟಮ್ಸ್ಲ ಕೊರೊಂದಿತ್ತೇರು ಸೊ ಸೂಪ್ ಆಯ್ ಬುಕ್ಕ ನೆಕ್ಸ್ಟ್ ಸ್ಟಾರ್ಟರ್ಸ್ ನಮ್ಮ ಕಬಾಬ್ ಆರ್ಡ್ರ್ ಮಲ್ತಿತ್ತ ಫಸ್ಟ್ಗೆ ಕಬಾಬು ಬುಕ್ಕ ಕೆಲವು ಐಟಮ್ಸ್ ಉಂಡು ಇತ್ತ ಕಬಾಬ್ ಬರ್ತದನ್ನು ಸದ್ಯಾಗ ಕಬಾಬ್ ಒಂಜಿ 3 ಪ್ಲೇಟ್ ಆರ್ಡ್ರ್ ಮಲ್ತಿತ್ತ ಸೊ ಒಂಜಿ ಪ್ಲೇಟ್ ಇಡೆ 8 ದನ ಬರ್ಪುಂಡು ಸೊ ಕಬಾಬ್ಲ ಅತ್ತೆ ಮಸ್ತ್ ಎಡ್ಡೆ ಇತ್ತಂಡು ಟೇಸ್ಟ್ ಆ್ಯಂಡ್ ಹೃದಯಗಂತೂ ಒನ್ ಆಫ್ ಅವರ್ ಫೇವ್ರೇಟ್ ಕಬಾಬ್ ಎಂಚುಂಡ್ರದ್ದು ಬೆಚ್ಚುಂಡ ಆ್ಯಂಡ್ ಫ್ರೆಂಡ್ಸ್ ನೆಕ್ಸ್ಟ್ ಐಟಮ್ ಬರ್ತದ್ದು ಒಂದು ಸಾರಿ ಎಗ್ ರೆಸಿಪಿ ಇತ್ತಂಡು ಒಂದು ಎಗ್ ಮಂಚೂರಿ ಅದನ್ನ ಒಂದು ಮಸ್ತ್ ಖಾರ ಇತ್ತಂಡು ಹಿಂಗೆ ಆತ್ ಇಷ್ಟ ಆಯ್ಜಿ
ಎಗ್ ಏನು ಇಡ್ಬೇಕ ನೆಕ್ಸ್ಟ್ ಬದು ಒಂಜಿ ಗ್ರೀನ್ ಕಲರ್ ಕಬಾಬ್ ಒಂಚೂರು ಗ್ರೇವಿ ಟೈಪ್ ಇತ್ತಂಡು ಮತ್ತು ಗ್ರೀನ್ ಕಲರ್ ಚಿಕನ್ ಕಡಿ ಪತ್ತ ಅಂದದ ಅದು ಒಂಚೂರು ರೆಸಿಪಿದ ಪುದರವು ಮಸ್ತ್ ಟೇಸ್ಟ್ ಇತ್ತನೆ ಫಸ್ಟ್ ಟೈಮ್ ಟ್ರೈ ಮಾಡ್ತೇನೆ ಎಡ್ಡೆ ಇತ್ತನ ಟೇಸ್ಟ್ ಗ್ರೀನ್ ಕಲರ್ದ ಕಬಾಬು ಸೊ ಅವು ಆದ ನಮ್ಮ ತಂದೂರಿ ಚಿಕನ್ಗೆ ತೊಂಡ ಸೊ ತಂದೂರಿ ಮಾತ್ರ ಮಸ್ತ್ ಎಡ್ಡೆ ಇತ್ತಂಡು ಆ್ಯಂಡ್ ಗ್ರೀನ್ ಕಲರ್ ಕಬಾಬ್ ಇತ್ತಂಡತ್ತೆ ಅವಲ ಎಡ್ಡೆ ಇತ್ತಂಡು ಆ್ಯಂಡ್ ಬುಕ್ಕೊಂದು ತಂದೂರಿ ಚಿಕನ್ಲ ಮಸ್ತ್ ಸೂಪರ್ ಇತ್ತಂಡು ಒಂದು ಈತ್ ಬತ್ತು ಸ್ಟಾರ್ಟರ್ಸ್ ಇತ್ತಂಡು ಕಬಾಬ್ ಬೊಕ್ಕ ಎಗ್ ಚಿಲ್ಲಿ ಬೊಕ್ಕ ಗ್ರೀನ್ ಕಲರ್ ಒಂಜಿ ಕಬಾಬ್ ಬೊಕ್ಕ ತಂದೂರಿ ಒಂದು ಈತ್ ಸ್ಟಾರ್ಟರ್ಸ್ ಆರ್ಡರ್ ಮಲ್ತೈತೆ 4 ವೆರೈಟೀಸ್ ಆಫ್ ಚಿಕನ್ ಆ್ಯಂಡ್ ಇತ್ತೆ ಬತ್ತು ಮೇನ್ ಕೋರ್ಸ್ ನಮ್ಮ ರೋಟಿ ಆರ್ಡರ್ ಮಲ್ತಿತ್ತ ತಂದೂರಿ ರೋಟಿ ಬೊಕ್ಕ ಬಟರ್ ನಾನ್ ಒಂದು ರಡ್ಡ್ ಟೈಪ್ಡ್ ಆರ್ಡರ್ ಮಲ್ತಿತ್ತ ಸೊ ಐಕ್ ಬತ್ತದ ಚಿಕನ್ ಗ್ರೇವಿಗೆ ತೊಂದಿತ್ತ ಅಂಚನೆ ಬತ್ತದ ಜೋಕುಲು ಚಿಕನ್ ಬಿರಿಯಾನಿ ಬೊಕ್ಕ ಎಗ್ ಫ್ರೈಡ್ ರೈಸ್ ಆರ್ಡರ್ ಮಲ್ತಿತ್ತೆರ್ ಸೊ ಅವಲ ಟೇಸ್ಟ್ ಎಡ್ಡೆಂಡು ಪಂಡೇರು ಯಾನ್ ಒಂಚೂರು ಟೇಸ್ಟ್ ಮಲ್ತುಯ್ಯ ಎಂಕ್ ಎಗ್ ಫ್ರೈಡ್ ರೈಸ್ ಮಸ್ತ್ ಇಷ್ಟ ಅಂಡ್ ಆ್ಯಂಡ್ ಬಿರಿಯಾನಿಲ ಎಡ್ಡೆ ಇತ್ತನಿಗೆ ಸೊ ಯಾನ್ ರೋಟಿ ವಿತ್ ಚಿಕನ್ ಗ್ರೇವಿ ಟೇಸ್ಟ್ ಮಲ್ತೆ ಬಾಲೆ ತಿನ್ನಂಡದೆ ಟ್ಯುಟೋರಿಯಲ್ ಅಂತ ಫ್ರೆಂಡ್ಸ್ ನಮ್ಮ ಇನ್ನಿತ ಒಂಜಿ ಡಿನ್ನರ್ ಕಂಪ್ಲೀಟ್ ಆಂಡ್ ಸೊ ನಿಕ್ಲೆಲ್ಲ ಮಾತ ಶೇರ್ ಮಲ್ತದೆ ನಮ್ಮ ದಾದ ಮಾತ ಆರ್ಡರ್ ಮಲ್ತಿದ್ದ ಪ್ರೈಸ್ ಏತ್ ನಿಕ್ಲೆ ಉಳ್ಳಾಂಡ ಪ್ಲ್ಯಾನ್ ಮಲ್ತರಂದಾಂಡ ಫ್ಯಾಮಿಲಿದೊಟ್ಟಿಗೆ ನಿಕ್ಲೆಲ್ಲ ಹೆಲ್ಪ್ ಆವ್ ಪಂದ್ ತೊ ನಿಕ್ಲೆಲ್ಲ ಒಂದುವೆ ಹೋಟೆಲ್ ಪೋದಿತ್ತರಂದಾಂಡ ಹಿಂಗೆ ಕಮೆಂಟ್ ಮಂತೆರಿ ಪಾಲೆ ಆ್ಯಂಡ್ ಇಂಥ ವಿಡಿಯೋ ನಿಕ್ಲೆ ಇಷ್ಟ ಆದಿತ್ತನ ಲೈಕ್ ಮಂತ್ನೆ ಮರಪಡ್ಚೆ ಅಲ್ಲಿ ಮೀಟ್ ಇನ್ ದ ನೆಕ್ಸ್ಟ್ ವ್ಲಾಗ್ ಅಂಟಿಲ್ ದೆನ್ ಬೈ ಬೈ ಟೇಕ್ ಕೇರ್.